ವಾಸ್ತುದ ಟೈಪ್ಸ್ ನಮಗೇನಂದ ಭೂ ಒಂಜಿ ಭೂ ಬೊಕ್ಕೊಂಜಿ ಭವನ ಬೊಕ್ಕೊಂಜಿ ಯಾನ ಬೊಕ್ಕೊಂಜಿ ಶಯನ ಅಂದ ಭೂ ವಾಸ್ತು ಪನ್ನಾಗ ನಮಕ ಭೂ ಲಕ್ಷಣಲು ಭೂಮಿ ಲಕ್ಷಣಲು ಬೊಕ್ಕ ಇರೆಗ್ ಪದವಿನ್ಯಾಸ ಈ ನಗರ ಯೋಜನೆ ನಮ್ಮ ಟೌನ್ ಪ್ಲಾನಿಂಗ್ ಅಂತ ಬಂದ ಒಂದು ಸೆಕ್ಷನ್ ನಮ್ಮ ಬಾರಿ ಟಚ್ ಮನ್ಪಂದ ಪಾರ್ಟ್ ಓ ಪದವಿನ್ಯಾಸ ಬಂತದ್ದು ಗ್ರಾಮ ನಿಯೋಜನೆ ಮನ್ಪರಂಡು ಇಂಚಿಂಚಿನ ದಿಕ್ಕಡು ಇಂಚಿಂಚಿನ ಕರ್ಮಾಂಗದಕ್ಕಲು ಬೋಡು ಅವು ಬಾರಿ ಶೋಕದ ಒಂಜಿ ಪೊರ್ಲ ಗಂಟದ ಒಂಜಿ ಅರೇಂಜ್ಮೆಂಟ್ಸು ಓ ಐಟ್ ಅವು ಬರ್ಪುಂಡು ಅವು ಈರ್ ಭವನ ಅಂದ್ ಬಂದಾಗ ನಮ್ಮ ಬಿಲ್ಡಿಂಗ್ಸ್ ಅವು ಇಟ್ಲ ಕೂಡ ಪ್ರಾಸಾದ ಬಂಡ ದೇವಸ್ಥಾನಗಳು ಬೊಕ್ಕ ಗೃಹ ಇಲ್ಲು ಅಂಚ ಬೊಕ್ಕ ಐಟ್ ನಮ್ಮ ಭೂಂದೆಟ್ಟು ಕೋಟೆದ ವಿಷಯ ಎಲ್ಲ ಅವು ಪೂರ ಐಟ್ ಸೇರ್ಪಡ ಯಾನ ಬೊಕ್ಕ ಶಯನ ಐತೆ ಭೂಪಂಡ ಒಂಜಿ ಊರದ ಅರಸುವಾಯನೆ ಆ ಇಂಚಿತ್ತಿನ ದಿಕ್ಕಡು ಶತ್ರುಳು ಬರ್ಪನ ಜಾಗಡೆ ಕೋಟೆ ಗೊತ್ತಲ್ಲ ಇಂಚಿನ ಜಾಗಡೆ ಕೆರೆ ತುದೆಕುಲು ಐಕ್ ಒಡ್ಡುಲು ಇಂಚಿತ್ತಿನ ವ್ಯವಸ್ಥೆ ಅವಡು ನೀರು ಕೋಟೆಲು ಅಪಂಡ ಕೃಷಿಕ ಪೂರಕವಾದ ಆ ರೀತಿ ನೀರಾವರಿ ವ್ಯವಸ್ಥೆಲಿಗ ಅನುಕೂಲವಾದ ವಾಸ್ತು ಒಂದು ಭೂ ವಿಭಾಗ ಅಪಗದ ಇಂಜಿನಿಯರಿಂಗ್ ಏನ್ ಪನ್ಪೇನ್ ಇತ್ತದಾದ ನಮ್ಮ ಇಂಜಿನಿಯರಿಂಗ್ ಪನ್ಪನ ಅವು ಅಪಗದ ಇಂಜಿನಿಯರ್ ಆ ರೀತಿ ಓಡೆ ಮುಟ್ಟೆಗೆಂಡ ಎನ್ನ ಬಾವಿ ಒಡ್ಡು ಕಟ್ಟಬೇರು ಒಡ್ಡು ಬಂಡ ಕಟ್ಟ ಒಡ್ಡು ಯಾನು ತೂತಿನ ಇದು ದುಂಬದಕ್ಲು ಮಲಮಲ್ಲ ಕಟ್ಟು ಅಂದಿದ್ದಾನೆ ಅಂಡ ಇಂಕು ಆರು ಕಟ್ಟನಾಗ ಎಂಕ್ ಬಚ್ಪನ್ ಇಲ್ದ ಒತ್ತೆ MRP ಬೋತುಂಡು ಅವು ಆತು ಸೂಕ್ಷ್ಮ ಐಟು ಒಂಜಿ ನೀರು ಬೇರೆ ಜಾಗದಿಪ್ಪೇರೆ ಅಂಡ ಆ ಕಾರಣಗಳ ಒಂದು ಜರಿಯಂದು ಆತು ನೀರು ಓಡೆ ಮುಟ್ಟುಂತುಂಡ ಅದೇ ಭೂಮಿ ಸಮೃದ್ಧ ಅವು ಕಟ್ಟುನ ಐಕಾಕಲು ತೊಪ್ಪು ಪಾಡ್ನ ಬೈ ಪಾಡ್ನ ಮಣ್ಣು ಮೆಲಿಪುನ ಬಕಾಯ್ಕ ಕಲ್ಲು ದೀಪನ ಕ್ರಮಕುಲು ಆರು ವರ್ಷ ಕಟ್ಟುನ ತೂಪಿನ ವೆಂಜಿ ಪೊರ್ಲಿತ್ತನೆ ಅಂಚ ಉಂದುಲ ಒಂಜಿ ಅಪಗದ ಅವೆಲ್ಲ ವಾಸ್ತು ಅವಲ ವಾಸ್ತುಗು ಬರ್ಪುಂಡು ಇತ್ತ ಇರು ಭೂಮಿಡು ಎಂಚಿನ ಪೂರ ಡೆವಲಪ್ಮೆಂಟ್ ಮನ್ಪೋರ್ ಅವು ಪೂರ ವಾಸ್ತುದ ವಿಷಯ ಬರ್ಪುಂಡು ಸುರುತ ವಿಭಾಗ ಬೂಕು ಬರ್ಪುಂಡು ಭೂ ಲಕ್ಷಣ ಭೂಮಿದ ವಿಷಯ ಪೂರ ಬರ್ತದೆ ವಿಶ್ವಕರ್ಮೇರು ಅಕ್ಲ ಕಥೆನ ದೆಪ್ಪುಂದ ಅಕ್ಲ ಖಾಲಿ ಭೂಮಿಡ ಮಾತ್ರ ಡೆವಲಪ್ಮೆಂಟ್ ಬಂತ ನಕ್ಲ ಅಂದಪ್ಪ ಅಕ್ಲ ನಮ್ಮ ಮೂಜಿ ಲೋಕೊಡ್ಲ ವಿಶ್ವಕರ್ಮನ ಪ್ರಸ್ತಾಪ ಬರ್ಪುಂಡಿ ಓ ಈ ತ್ರಿಪುರ ಮನ್ಪುನಾಗ ಮೂಜಿ ನಮ್ಮ ದೆಟ್ಟು ತ್ರಿಪುರ ಮನ್ಪರೆ ಉಂಡ ಸ್ವರ್ಣದ ಆಯ್ತು ಮಂತ್ರದ ಒಂಜೇ ಬೊರ್ತುಗು ಬಂದಾಗ ಒಂದು ಮನ್ಪು ಅಂಚಿನ ಟೆಕ್ನಾಲಜಿ ಇತ್ತು ಅಂಚ ಆ ವ್ಯವಸ್ಥೆ ಇಡು ಪೋಪುಂಡು ಯಾನ ಶಯನಲು ಪಂಡ ನಮ್ಮ ಈ ತೇರಲು ಬೊಕ್ಕ ಪಲ್ಲಂಕಿಲು ಶಯನಾಡು ನಮ್ಮ ಸಿಂಹಾಸನ ಬೊಕ್ಕ ಪಲ್ಲಂಗ ನಮ್ಮ ಮಂಚೋಲು ಅಂಚಿನ ಪೂರ ವ್ಯವಸ್ಥೆ ಐಟ್ ಬರ್ಪುಂಡು ಐಟ್ ವಾರಿ ಚಾಕ್ಲಿಗೆ ಜೆತ್ತಂಡ ನಿದ್ರೆ ಬರೋಡು ಆಗ್ತದೆ ಇದು ಇರೇಗ ಸಿಂಹಾಸನ ಎತ್ತಂಡ ಈಗ ಅವು ಒಂಜಿ ಎಂಚಿನ ಗೊತ್ತಿಲ್ಲ ಒಂಜಿ ನಮಕ್ ಒಂಜಿ ಫ್ರೇಮ್ ಅಂತ ಕೊರ್ಪುಂಡು ಒಂಜಿ ರಾಜಾಗ ಒಂಜಿ ಬೆಡ್ ಆವಡು ಅಪಕಂಡ ಇಂಚ ಲಕ್ಷಣಲು ಬೋಡು ಐಟ್ ಇಂಚಿನ ವ್ಯವಸ್ಥೆಲು ಬೋಡು ಎಂಚಿನ ವಾ ಮರ ಪಾಡೋಲಿ ಓಲೋಲು ಸಂಧಿ ಮನ್ಪೋಲಿ ಆ ಕ್ರಮ ಪೂರ ಇಟ್ಟು ವ್ಯವಸ್ಥಿತವಾದ ಬರೆದು ಜನಸಾಮಾನ್ಯ ಒಂಜಿ ಜಪ್ಪೆರೆ ಮಂಚದ ವ್ಯವಸ್ಥೆ ಉಂಟು ಆ ರೀತಿ ಅವಡು ಪಂಡ ಇರಕ್ಕೆ ಓಲಿತ್ತಂದಲ್ಲ ವಾಸ್ತುಶಾಸ್ತ್ರ ಬರ್ಪುನಿ ಮೂಜೆ ವಿಷಯ ಬೊಗಾಢ್ಯಂ ಸುಖದರ್ಶನಂ ರಮ್ಯಂ ಇಂದು ಶಾಸ್ತ್ರ ನಂಗೆ ತಿಕ್ಕುಜಿ ಇಂದು ತಿಕ್ಕು ನಂಗೆ ಮಹಾಕಾವ್ಯ ರಾಮಾಯಣ ಈ ಧರ್ಮರಾಯಗ ಅರಮನೆ ಕಟ್ಟಡ ಸಂದರ್ಭ ಮಯ ಶಿಲ್ಪಿ ಬೋದು ಪಾತ್ರ ಕತೆ ಕ್ಲೈಂಟ್ ಕನ್ಸಲ್ಟೆಂಟ್ ಮೀಟಿಂಗ್ ಆನಾಗ ಅವಳು ಮಯ ಪನ್ಪುನ ವಿಷಯ ಒಂದು ಎಂಚಿನ ಬೊಗಾಢ್ಯಂ ಪಂಡ ಯುಟಿಲಿಟಿ ಪಂಡ ಇತ್ತು ಈರೊಂಜಿ 5 ಫೀಟ್ ಉಲ್ಲಾರ ಪನ್ನಾಗ ಈರೊಂಜಿ 7 ಫೀಟ್ ಮಂಚ ಮಂತಂದ ಐನು ಮಂಚ ಪಡ್ರ ಅಪ್ಪ ನಾವು ಇರ್ನ ಆಕಾರ ಇರ್ನ ಸೈಜ್ಗೆ ಎಂಚ ಬಡ ಅಂಚ ಫಿಟ್ ಹಾಪಲಕ ನಮ್ಮ ಮನ್ಪುಣ ಐಟು ಬೇತೆ ವಿಧ ಉಂಡು ಓ ಆ ವಿಧ ಪ್ರಕಾರ ನಮ್ಮ ಮಂತೊಂದು ಬೋಪುಂಡು ಇದು ಆಯಗ ಕುಲ್ಲುನಾಗ ಐದು ಜಪ್ಪನಾಗ ನಿದ್ರೆ ಬರೋಡು ಅಂಚ ಅವು ಒಂಜಿ ಯುಟಿಲಿಟಿದ ವಿಭಾಗ ಬೊಕ್ಕೊಂಜಿ ಸುಖದರ್ಶನಂ ತುಯ್ಯರೆ ಆಮೇಲೆ ಆಸ್ಥೆಟಿಕಲಿ ಎಡ್ಡೆ ಪೋಡು ತೂಪುನಾಗ ಜೆತ್ತದು ತೂನಾಗ ಆಯ ಪಂಡ ನಮ್ಮ ಆಯ್ತೆ ಒಂಜಿ ವಸ್ತುನ ತೂನಾಗ ಅವು ಅಲಂಕಾರಿಕವಾದ ಪೋಡು ಐಟಿಯರ್ ಎಂಚಿನೆಲ್ಲ ಪಾಡಲಿ ಮುತ್ತು ರತ್ನ ಚಿನ್ನ ವೈಟು ಎಂಚಿನೆಲ್ಲ ಸೇರಿಸಲಿ ಪೊರ್ಲು ಮನ್ಪುಲೆ ಮನ್ಪುನ ವಿಷಯ ರಮ್ಯಂ ಬಣ್ಣಗ ಜೆತ್ತನಾಗ ಪೊರ್ಲು ಇದ್ರೆ ದಯಪಂಡ ಒಂಜಿ ದೆಟ್ ಒಂಜಿ ರಾಜನ ಒಂಜಿ ಕಥೆಲ್ಲ ಬರ್ಪುಂಡು ಪಂಡ ಕ್ಲಾಸ್ ಆನಾಗ ಪಂಡ ವಿಷಯ ರಾಜನ ಭಯಂಕರ ಜುಪಟೆಲ್ಲ ಜಾಸ್ತಿ ಆನಾಗ ಒಂಜಿ ಪ್ರಾಯದ ಶಿಲ್ಪಿ ಒಂಜಿ ಏರೆಗ್ಲ ದಾಲ ಅನ್ಪೇರ ಹಾಪುಜಿಂದ ಆನಾಗ ಒಂಜಿ ಮಂಚ ಬಂದು ಕೊಟ್ಟಿ ಅದಕ್ಕೆ ಆ ಮಂಚಡೆ ಯಾರು ಕೃಷ ಅದು ಪೋಯರು ಅಂತೆ ಇದು ಐತ ಶಲ್ಯತಂತ್ರ ಶಲ್ಯತಂತ್ರ ಅಂತ
ವಾಸ್ತು ದುಳೈದೊಂಜಿ ಶಲ್ಯತಂತ್ರ ಕೃಷ ಅದು ಪೋಯ್ರ ಅಪಗನ ಅಂಚಲ ಮನ್ಪುನಲ ಉಂಡು ಅನ್ನ ಐನಾತ ಇನ್ ಎಡ್ಡೆನೆ ಕೊನೊಪ್ಪನೆತ್ತಂದ ಎಂದು ಏಂಪ ಲಾಸ್ಟ್ ಗಾರ್ ఆయన బచ్చద లగాడి తెప్పెర్ల వాస్తుద వ్యవస్థ ఆపుండు ఆయన ఏಳಿಗೆ మల్ప ప్లస్ లో ఉండు మైనస్ లో ఉండు అండ్ ప్లస్ ಗೆ ನವ ಆದ್ಯತೆ ಕೊರಡ ಒತ್ತು ಕೊರದು ಒಪ್ಪನ ಪ್ರತಿಯೊಂದಿಟ್ಲ ಧನಾತ್ಮಕವಾದ ವಿಷಯలుండు ಋಣಾತ್ಮಕವಾಯನುಂಡು ಅವೇನು ಧನಾತ್ಮಕವಾದ ತೋಚ್ಪವನ ವ್ಯವಸ್ಥೆ ವಾಸ್ತುಶಿಲ್ಪಡ್ ನಮಕ್ ಆವನು ಇತ್ತೆ ದೈವದ ಕಲ ಇತ್ತ ದೈವಸ್ಥಾನದ ಜಾಗೆ ನಾವೊಂಜಿ ಮಲ್ಪೊಡೋದಂಡ ಆ ರೀತಿ ಆಯ್ಕೆ ಆವಡು ನಮಕ್ ಸುರುಡ್ದೆ ಇತ್ತಿನ ದೈವಸ್ಥಾನ ಅಂದಾಂಡ ಎಂಕ್ಲ ಆಯ್ನಾತ್ ಬದಲಾವಣೆಗೆ ಪೋಪುಜ ದಯಪಂಡ ಏತೋ ತಲೆ ತಲಾಂತರಡ್ದು ಅಲ್ಪ ಉಪಾಸನೆ ಮಂತದ್ದು ಆ ಮಣ್ಣುಡು ಆ ಶಕ್ತಿದ ಒಂಜಿ ಗುಣ ಮೊರೆತು ಬದುಪ್ಲು ಐನಿತೆ ನಮ್ಮ ಇನ್ನು ಕುಡ ದೆತ್ತದು ಕುಡ ಇನ್ನು ಅಂಚಿನನೇ ಪವರ್ ಕೊರ್ರೆ ಬಂಡ ಭಾರಿ ಬಂಗುಂಡು ಅಂಡ ಆ ವ್ಯವಸ್ಥೆ ಮಾತ್ರ ಇಂಗ್ಲಿ ಭಾರಿ ಜಾಗ್ರತೆ ಅನ್ಪಡ ದಯಪಂಡ ಒಂಜಿ ಇತ್ತಿನ ಸಾನ ನಾವಡು ಅತ್ತಂದಂಡ ಇತ್ತಿನ ಚಾವಡಿನ ಒಂಜಿ ದೆತ್ತದು ಕಟ್ಟುನ ಬಣ್ಣಗ ಭಾರಿ ಒಂಜಿ ಬಂಗದ ಬೇಲೆ ದಾಲ ಇಜ್ಜಿ ಹೊಸತ್ತೆ ಒಂಜಿ ಮನ್ಪುನಿದ್ ಬಣ್ಣಗ ಎಂಗ್ಲಿ ಎಂಚಿನ ಶಾಸ್ತ್ರದ ಒಂದು ಐನು ಪೂರ ಮಂತೊಂದು ಪೋಡಿ ಐನು ಪೂರ ಯೋಜನೆನು ಅತ್ತಂಡ ಎಂಗ್ಲೆ ಬೋಡಿತಲಕ ಸುಸಜ್ಜಿತವಾಗಿ ಮಂತೊಂದು ಬೇರೆ ಒಂಜಿ ಪ್ರಾಚೀನವಾಯಿನಂಚುತ್ತನ ವ್ಯವಸ್ಥೆಗಾನಗ ಐದು ತಲೆಮಾರು ಅವೆಂದಾಲ ಆಜೇಳು ತಲೆಮಾರು ಐತೆ ಸಹಸ್ರಮಾನ ಕಾಲದ ಅಂಚಿನ ಏನು ಮಲ್ಪನ ಭಾರಿ ಯೋಚನೆ ಅನ್ಬಿಡ ಐತ ಬಗ್ಗೆ ಬಾತಿರ ಕೊಂಚ ಕರೆ ನಮಸ್ಕಾರ ಏರು ಬಾತಿರಲ್ಲ ಪುತ್ತೂರು ನಮಸ್ತೆ ನಮಸ್ತೆ ಈ ಪಲ್ಲೆಂಕಿ ಕರೆಕ್ಟ್ ತುಂಬನದು ಕರೆಕ್ಟ್ ವ್ಯತ್ಯಾಸದಾದ ಊಟಗಳ ದೇವಾಲಯದ ಕಟ್ಟಿನ ಪಲ್ಲೆಂಕಿ ವ್ಯತ್ಯಾಸದಾದ ಪಲ್ಲೆಂಕಿ ಪತ್ತುನ ಜಾತಿ ಗಿಡದಾದ ವ್ಯತ್ಯಾಸ ವಾಸ್ತುದಾರನೇ ಇತ್ತ ಪಲ್ಲೆಂಕಿ ದೇವಲ್ಯಗೆ ಬೊಕ್ಕ ದೈವಲ್ಯಗೆ ವ್ಯತ್ಯಾಸದಾದ ಬೊಕ್ಕ ಪಲ್ಲೆಂಕಿಗೆ ಪುಗೇಲು ಕೊರ್ಪನ ಬೋವಿ ಎಂದು ಪುದರ ಶಬ್ದ ಬೋವಿ ಜನಾಂಗ ಉಂಡು ದಂಡೆದ ಬೋವಿ ನುಡಿ ಕಟ್ಟಡಿಗೆ ಆ ಜನಾಂಗದ ವಿಭಾಗದ ದಾತ ನಮ್ಮ ದೇವಲ್ಯಗೂ ದೈವಲ್ಯಗೂ ವ್ಯತ್ಯಾಸದಾದ ಹನ್ನೆರಡು ತೆರೆಯನಗ ಎಡ್ಡೆ ಪ್ರಶ್ನೆ ಸೊಲ್ಮೇಲೆ ಅಣ್ಣರೀನ ಪುದಾರೆ ಶಿವಪ್ರಕಾಶ್ ಅಂದಂದು ಸೊಲ್ಮೇಲೆ ಶಿವಪ್ರಕಾಶ್ ಅಣ್ಣ ಸೊಲ್ಮೇಲೆ ಎಡ್ಡೆ ಪ್ರಶ್ನೆ ಇತ್ತೆ ಪಲ್ಲೆಂಕಿ ಈ ಪಲ್ಲೆಂಕಿದ ನಮ್ಮ ಕಾನಗ ದೇವಸ್ಥಾನ ಗುಂಜಿ ಪಲ್ಲೆಂಕಿ ದೈವಸ್ಥಾನ ವ್ಯತ್ಯಾಸ ಪಂಡ ಇದು ನಮ್ಮ ವಾಸ್ತುಡು ಪನ್ನಗ ದೇವಸ್ಥಾನಗ ಒಂಜಿ ವಾಸ್ತು ಅತನ ದೈವಸ್ಥಾನಗ ಒಂಜಿ ವಾಸ್ತು ಪನ್ಪುನ ವಿಷಯ ಗ್ರಂಥಲು ಪೂರ ಒಂಜೆ ಪನ್ಪುನ ಆ ಬೊಗಾಡ್ಯಂ ಪನ್ಪುನ ಒಂಜಿ ವರ್ಡ್ ಪಂಡತೆ ಆ ಯುಟಿಲಿಟಿಗೆ ಎಂಚ ಬೋರ್ಡ್ ನಮಕ್ ಇದು ಮೊಗದೀಪುನುಂದಾಂಡ ದೇವೆರ್ಲಕ ನಮಕ್ ಮುಗತ ವ್ಯವಸ್ಥೆ ಬೇತೇನೆ ಉಂಟು ಮಲ ಮಲ್ಲ ಮುಗೋಕುಲ್ ಬರ್ಪ ಅವು ಕುಲ್ಲೋಡು ಅಂಚ ಬೊಕ್ಕ ಕುಡೊಂಜಿ ವಿಷಯ ಪಣ್ಣಗ ಅವು ಆಗ್ರಲ ಅವಡು ಐಕ ಯೋನಿಲ್ ಪಂಡ ಆಯ ಊಬೋಡು ಐನೇ ನಮ್ಮ ವ್ಯವಸ್ಥೆ ಮನ್ಪೋಡು ಇಂದು ಪೂರ ಐತ ರಿಕ್ವೈರ್ಮೆಂಟ್ಸ್ ಬೊಕ್ಕ ದೆರ್ಪುನಕ್ಲೆ ಜಾಸ್ತಿ ಪಂಡ ದೇವಸ್ಥಾನದಂಡ ಅಲ್ಪನೆ ಅಂಗನದ ಉಲೈಡೆ ನಮಕ್ ಐಕ ವ್ಯವಸ್ಥೆ ಹಾಪನಿ ಈರ್ ದೈವದ ಕಲತ ನಮ್ಮ ದೆತ್ತನಂದಾಂಡ ನಮ್ಮ ಇನ್ನು ಬಂಡಾರ ಪೋದು ಎತ್ತೋ ದೂರ ಪೋದು ಬಂಡಾರ ನೇಮ ಸಂದರ್ಭ ಬರ್ಪುಂಡು ಅವಾಗ ಐನಾತ್ ಈ ಕುಸಿರಿ ಕೆಲಸ ದಾದ ಅನ್ಪೇರು ಪಂಡಗ ಐನಾತ್ ಟೊಲ್ಲು ಕೆತ್ತ ನೆಲಪುರ ಮತ್ತೆ ಐನಾತ್ ಆಗ್ರ ಹಾಪ್ಲಕ ಮಂತೊಂದು ಪೋಂತೆ ದಯಪಂಡ ಪಲ್ಲಂಕಿಡು ಉಪ್ಪುನ ಇಡೀ ನಮ್ಮ ಮೂಲದ ಹಗುರ ಹಾಪ್ಲ ಅವು ಪೂರ ವಿಶ್ವಕರ್ಮ ಒಂಜಿ ಟೆಕ್ನಿಕ್ ಒಂತೆ ತುಮ್ಮೊಂದು ಬಾರಿ ತಂಡ ದೂರ ಗಡುಬಾಡ್ನೆ ಮಾಪುಂಡು ಪಂಜಂದೇನ ಭಂಡಾರಲ್ಲ ಇತ್ತು ಅದು ಭಂಡಾರದ ಎಂಕ್ಲಂಚಿ ಬನ್ನಾಗ ಅವು ಅಲ್ತ ಒಂಜಿ ಸಾದಿ ಸಮೇತ ಇನ್ನು ಪಗಪೆರೆ ಕೇನುಜಿರು ಸಾದಿಡ್ ಬರೋಡು ಅಂಚೆನೆ ಬರೋಡು ಇನಿಕ್ಲ ಅಪಕ ಆ ಪಲ್ಲೆಂಕಿಲೇನು ಬರೋ ತೂನಾಗ ಅಕ್ಲಂಜಿ ದೆರ್ತೊಂದು ಬನ್ನಾಗ ಅಕ್ಲೆ ಆತೆ ಬಂಗ ಉಂಟದ ಮನುಷ್ಯರೇ ಅಕ್ಲೆ ಏತನ್ನಲ್ಲ ಅಂದಪ್ಪ ದೈವನೇ ಮನುಷ್ಯರ ಅವು ಪ್ರತಿಯೊಂದು ದೆಟ್ಲ ಅವು ಅಕ್ಲೆ ಅನುಕೂಲ ಅದು ಬೊಗಾಡ್ಯಂದ ಪನ್ಪುನ ಒಂಜಿ ಪ್ರಿನ್ಸಿಪಲ್ ದಾದ ಉಂಡು ಅವು ಅಕ್ಲಿಗೆ ಸರಿಯಾದ ಬರೋಡು ಐಕ ತಕ್ಕೈತೆ ದೇವಲ್ಯದ ಸೊತ್ತುಲೆಗಳ ದೈವಲ್ಯದಂತ ಗಟ್ಟಿ ಬೋಡ ಪಂಡ ಐಟ್ ಮಸ್ತ್ ಸೊತ್ತುಲೆ ದೇವಸ್ಥಾನದಂಡ ಒಂಜಿ ಬಲಿಮೂರ್ತಿ ಇದು ಕಮ್ಮಿ ಅತೆ ಅವ ಐಕ್ಯಾನ ಈ ಮೂಜಿ ವರ್ಡ್ ನ್ಯಾನು ಸುರುಕೆ ಪಂದು ಬುಡ್ಡಿ ಐಡ್ರದ ಪಂಡ ಸಂಶಯ ನಿಜ್ಜತೆ ನಮ್ಮತ್ತೆ ವಾಸ್ತು ಪಂಡ ದಾದ ರಿಕ್ವೈರ್ಮೆಂಟ್ ಇಂಚು ನಾನು ಫಸ್ಟ್ ಐತ ಮಿತ್ತು ನಮ್ಮ ಐತ ಐಕ ಜೋಡಣೆ ಶಾಸ್ತ್ರದ ಎತ್ತಲ ಮಲ್ಪೊಲಿ ಏತು ಪೊರ್ಲುಲ ಮನ್ಪೊಲಿ ಏತು ಶೋಕದಾಯಲ್ನ ಪೂರ ಬಕ್ಕ ಆಯದ ವಿಷಯ ಐಕದಲ್ಲ ವ್ಯತ್ಯಾಸ ಇಜ್ಜಿ
ದೇವಾಲಯದ ಪಲ್ಲಂಕಿದ ಆಯಗಳ ಅನ್ನ ಇತ ಪಂಡ ಒಂಜಿ ನಮ್ಮ ಧ್ವಜಾಯ ದೆತ್ತೊಂಡ ನಾರ್ಮಲ್ ಧ್ವಜಾಯ ದೆತ್ತೊಂಡ ಧ್ವಜಾಯ ದೆತ್ತನಂದಾಂಡ ಧ್ವಜಾಯ ಅಡಿರೆಗೆ ಎಲ್ಲಿ ಹಿಡ್ದ ಪತ್ತನ ಏತೋ ಮಲ್ಲ ಮುಟ್ಟಲು ಆಯ ದಿಕ್ಕುನು ಆಯ ಅವೇ ಒಪ್ಪುಂಡು ಅಂಡ್ ಅಲತ್ತೇಡು ವೇರಿಯೇಷನ್ ಈ ನೆಕ್ ಧ್ವಜಾಯ ಬೊಕ್ಕ ಸಿಂಹಾಯ ವೃಷಭಾಯ ಎನ್ಮಾಯಡು ನಾಲ್ ಶುಭಾಯ ಮಾನಿ ಪಾತಿರ್ದ ಆ ವಿಷಯ ಆ ಆಯಗ್ ಏತ್ ಎಲ್ಲಿಯಲ ಮಲ್ಪಲೆ ಏತ್ ಮಲ್ಲಲ ನಮ್ಮ ರಿಕ್ವೈರ್ಮೆಂಟ್ಸ್ ಎಂಚಿನ ಅವೇನು ಅವಲಂಬಿಸದೆ ವ್ಯವಸ್ಥೆ ಬೊಕ್ಕ ಯಾನ್ ಬನ್ಲಕ ಆರು ಕೇಂದ್ರ ಅವೇನು 10 ನಕಲ ವಿಭಾಗದ ಬಗ್ಗೆ ಅವು ಆ ರೀತಿಯಿಂದ ಅಂಚೆ ಜನಾಂಗದ ಬಗ್ಗೆ ಅಲ್ಲ ನಾಲೆಜ್ ಪಂಡ ಅವತ್ತೆ ಒಂಜೊಂಜಿ ಕ್ಷೇತ್ರ ಇತ್ತೆ ಎಂಕಲ್ ಅಲ್ಪ ಪುಣ್ಣ ಒಂಜೊಂಜಿ ಒಂಜ ಮೂಲ್ಯಾದಿಗೆ ದಕ್ಲಿಗೆ ವ್ಯವಸ್ಥೆ ಪೋಪುಂಡು ಎಂಕಲ್ನ ಊರುಡು ಸಪಲಿಗ ಗಾಣಿಗರೆ ಗಾಂಧಕ್ಲಿಗೆ ಪೋಪುಂಡು ಎನ್ನದ ಹನುಮಂತನ ಆ ಊರಿಗೆ ವ್ಯವಸ್ಥೆ ಒಂದುದು ಅಕ್ಲ ಚಾಕರಿ ವರ್ಗ 14 ಚಾಕರಿ ವರ್ಗ ಎಂಚ ವ್ಯವಸ್ಥೆ ಮಂತದೇರ್ ದುಂಬುದಕ್ಲಿ ಅವೇ ಕಟ್ಟುಗಟ್ಟಲಿಟ್ಟು ಪೋಪುಂಡು ಊರುಡು ವ್ಯತ್ಯಾಸ ಪೊಸತಿಂದಲ್ಲ ತೋಡಿಯರ್ಲಿಜ್ಜಿ ಪರತೆನ್ನಿಗೆ ಪೆರ್ಲಿಜ್ಜಿ ಅವೇ ಕ್ರಮಟ್ಟು ಇಂಚಿತ್ತಿನ ಕುಲೆಯ ಪಂಡದು ನಿರ್ಧಾರ ಅದು ಆ ಊರುಡು ನಿರ್ಧಾರ ನಿರ್ಧಾರ ಅಂಡ್ ಮಾತಕಡಲು ಇಂಚಿತ್ತಿನ ಕಲೆ ಆವಡು ಪನ್ಪನ ಕಟ್ಟಡ ನಮಸ್ಕಾರ ಏರ್ ಬಾತಿರಲ್ಲ ನಮಸ್ಕಾರ ಇತ್ತೆ ನಮ್ಮ ದೈವಸ್ಥಾನದ ಜಾಗೆ ಆಯ್ಕೆಯ ಬಗ್ಗೆ ಪಾತಿರಲ್ಲ ಇದೆ ನಮಗೆ ಕೆಲವು ಹಿನ್ನೆಲೆ ದಿಕ್ಕುವ ನಮ್ಮದು ಮುದು ಪಾರ್ದನಲ್ಲ ಅದನ್ನ ಕತೆಗಳು ತಂದುಕೊಂಡಾಗ ಅಲ್ಪ ಪಿಲೀಲ ಬೆತ್ತಲ ಒಟ್ಟಿಗೆ ನೈಸರ್ಗಿಕವಾಯಿನ ವೈರತ್ವವನ್ನು ಬುರ್ದು ಮಂತ ನಾನು ಮತ್ತೆ ಶಿಲ್ಪಶಾಸ್ತ್ರದ ವಿಷಯ ಮಣ್ಣಿನ ಮಾರ್ದವ ಬೇಂಡು ಮಣ್ಣಡು ಅದತೆ ಒಪ್ಪೋಡು ಪಶುಗಲ್ಕು ಪೆತ್ತಲೆಗೆ ಈಗ ಮೇವು ಬೋಡು ಮನುಷ್ಯರ್ಕು ಮನೋಹರ ಮನುಷ್ಯರನಕ್ಲೆ ಆ ಜಾಗೆ ಪೋನಾಗ ಅಲ್ಪ ಮನೋಹರವಾದ ಒಂದು ಪೂರ ಐತ ರಿಕ್ವೈರ್ಮೆಂಟ್ ಅಂಚಿನ ಐತ ಟೆಸ್ಟಿಂಗ್ ಲಾರನ್ನು ಇತ ಅವು ವಿಷಯ ಬೋಬುಜ ಐತೆ ಇಂಚಿನ ಬಂದಾಗ ಡೈರೆಕ್ಟ್ ಸ್ಥಳ ನಿರ್ಣಯ ಆದುಪ್ಪುಂಡು ಪ್ರಶ್ನೆ ನಿರ್ಣಯ ಆದುಪ್ಪುಂಡು ಮೂಲ ಮನ್ಪೋಡು ಅವು ಜಾಗ ಅಂಚಾದ ಆ ಭಾಗ ಪೂರ ತಿಕ್ಕಿಡ್ಲ ಜಿತ ಪಂಜಿ 4 ಸೆನ್ಸ್ ಜಾಗ ತೆತ್ತದೆ ಅಕ್ಲು ನಮ್ಮಲ್ಲೇ ತಂದು ಬೋಪುನಿ ವಿಷಯ ಅಂಚ ಈಚಿನ ಶಿಲ್ಪ ಅವಳು ನಮಕ್ ಆ ವ್ಯವಸ್ಥೆ ನಮ್ಮ ಒಕ್ಕದ ಮಾರ್ಪಾಡು ಆವಾಂದ ಕೇಂದ್ರದ ಮಲ್ಪುನ ಇತ್ತಿನ ಜಾಗಡ್ ಮುಂದೆ ವ್ಯವಸ್ಥೆ ಇಜಿನಿಂದ ನಮಕ್ ಐಕ್ ಮಸ್ತ್ ತಂತ್ರ ಸಮುಚ್ಚಯ ಮಸ್ತ್ ಶ್ಲೋಕಲ್ ಬರ್ಪ ಓ ಹಾಗೆ ಯಾನು ದಯವಂಡ ಇತ್ತೆ ಶ್ಲೋಕ ದಯ ಪ್ರತಿಯೊಂಜೆ ಒಂಜಿ ಬೇಸ್ ದೀಪೆ ಬಂದಾಗ ಲಾಸ್ಟ್ ಟೈಮ್ ಪ್ರೋಗ್ರಾಮ್ ಮುಂಜಾನೆ ಕೇಂದ್ರು ತೀರು ಅವು ಶ್ಲೋಕ ದಯ ಬಂದ್ಬಿಡಿದ್ ಏನೊಂಜಿ ಪರ್ಸನಲ್ ಅದು ಏನೋ ಐಕೊಂಜಿ ಕೊರಡದೆ ಕಾರ್ಕಳದಂಚಿ ಪೋದು ಪನ್ನಾಗ ಅವಳು ಒಂಜಿ ಭೂ ನಿರ್ಣಯದ ಶ್ಲೋಕ ಪನ್ನಾಗ ಗೋಮರ್ತೆ ಫಲ ಪುಷ್ಪದ ಆರು ಡೈರೆ ಬತ್ತಿಗೆ ಇಂದು ನಿಕ್ಲ ಶ್ಲೋಕ ಉಂಡ ಏರೆಗೆ ಪಾಪ ನಾವು ಶಾಸ್ತ್ರ ಅನ್ಕೊಂಡು ಒಡೆ ಮುಟ್ಟ ಎತ್ತದುಲೆ ಈ ವಾಸ್ತುಗಳ ಶ್ಲೋಕ ಉಂಡ ಅನ್ಪಲ ಮಟ್ಟಗಳ ಇತ್ತನ ಅಪ್ಪ ನೈಕೆ ಯಾನಿಂಚಿನ ಅನ್ಪಣಿ ಉಂಡಾಗ ಈ ವಿಷಯ ಜನಕ್ಕೆ ಮುಟ್ಟೋಡು ಓ ಅಪ್ಪಗ ದಾದಾಪನ ಪಣ್ಣಾಗ ಜನಕ್ಕೆ ಇತ್ತು ಏರು ಪನ್ನ ಕಲ್ತನಕ್ಲೆ ಉಪ್ಪುನಿ ಅಂದ್ರೆ ಅವ್ಳು ಒಂಚೂರು ಇತಿಮಿತಿ ಕಮ್ಮಿ ಇತ್ತು ನಾಂಡ ಅಕ್ಲೆಗಳು ಒಂಜಿ ತೆರಿಯ ನೋಡಿ ಬಂದ್ಬಿಟ್ಟು ಒಂದು ನಿರ್ಧಾರ ಬರ್ಪುಂಡು ದಯಪಂಡ ಸಮರಾಂಗಣ ಸೂತ್ರಧಾರ ಬಂದ್ಬಿಟ್ಟು ಒಂಜಿ ಗ್ರಂಥ ಉಂಡು ಅವು ರಾಜಭೋಜ ಸಾಧಾರಣ ಒಂಜಿ 19ನೇ ಶತಮಾನ ಬರುತ್ತೆ ರಾಜಭೋಜ ಬಂದ್ಬಿಟ್ಟು ಆರು ಅರ್ನಂಜಿ ನೆಟ್ಟು 8ನೇ ಅಧ್ಯಾಯದ 44ನೇ ಶ್ಲೋಕ ತೋಜುಡು ಹೈಟ್ ಕ್ಲೀನ್ ಅದು ಕೊಡ್ತಾರೆ ರಜನೆ ಬಣ್ಣ ಅರ್ಧಂಬರ್ಧ ಕಲ್ತದು ಮನ್ಪುನ ಹಾಕ್ಲು ರಾಜದಂಡನೆಗೆ ಹರಿದು ಶಿಲ್ಪಿನಾಕ್ಲೆ ಬಂತೇನೆ ದುಂಬದ ಅಂಚತ್ತೆ ದುಂಬಿತ್ತೆ ಒಂಜಿ ಚೂರು ತತ್ತನ ನಾನು ಶಿಲ್ಪಿನ ರಿಸಲ್ಟ್ ಬರ್ರೇದು ಅಲೆಜ್ಜಿ ಅವಲಿತ ಮೂರ್ತಿ ಕೆತ್ತನ ನಾನು ಐದು ಮೂರ್ತಿ ಡಿಫೆಕ್ಟ್ ಉಂಡ ತೂಯಿನಾಕ್ಲೆಗೆ ಗೊತ್ತಾಗ ಅಂದಪ್ಪ ಇತ್ತೆ ಒಂಜಿ ಕಲ್ಕುಡ ಕಲ್ಲಿಟಿನ ಕತೆ ತೋನಾಗ ಆಯನ ತಜತೊಂಡೆ ತಜತೊಂಡೆ ಅಂದರ್ ನಾ ಅಮ್ಮೇರ್ನ ಬಣ್ಣಕ್ಕೆ ಪಂಡ ಆಯಕ್ಕೆ ಆಯ ದಂಡನೆ ಮಲ್ಪಟ್ಟು ತುಂಬು ಯಾರು ದಂಡಿಸವನ ಈ ಪಂಡ ಅಡೆಗೆ ಪೂರ ಕಡೆಗೆ ಎತ್ತನ ಅಂದ್ ಒಂಜಿ ಕರೆಗೆ ಆತನ ನಮಸ್ಕಾರ ಏರು ಬಾತಿರಲ್ಲ ನಮಸ್ಕಾರ ನಮಸ್ತೆ ಯಾನ್ ಸಚಿನ್ ಪಾತ್ರ ಕಾಪುಡ್ದು ಪಲ್ಲೆ ಅಣ್ಣರೇ ಅದೇ ಸರ್ ನಮಸ್ಕಾರ ಪಲ್ಲೆ ಸರ್ ಒಂದು ಎನ್ನ ಪ್ರಶ್ನೆ ನಮ್ಮ ಒಂಜಿ ಬಿತ್ತುಲ್ದುಲೈ ಒಂಜಿ ಬಿತ್ತುಲ್ದುಲೈ ಒಂಜಿ ಇಲ್ಲಲ ಒಪ್ಪುಂಡು ಒಂಜಿ ಸಾನಲ ಒಪ್ಪುಂಡು ಅಂಚೆ ಇಲ್ಲಗಲ ಒಂಜಿ ತುಳಸಿ ಕಟ್ಟೆ ಒಪ್ಪುಂಡು ಸಾನಗಲ ಒಂಜಿ ತುಳಸಿ ಕಟ್ಟೆ ಒಪ್ಪುಂಡು ವಾಸ್ತು ಪ್ರಕಾರ ಸರಿ ಎಂದು ಎಡ್ಡೆ ಪ್ರಶ್ನೆ ದೈವ ಓಯ್ಪುನ ಅವಳು ಬನ್ಲೆ ದೈವ ಹೊಸ ಕಲ್ಲುಟ್ಟಿ ಪಂಜುರ್ಲಿ ಮಂತ್ರ ದೇವತೆ ಬೊಕ್ಕ ರಾಹುಗುಳಿಗೆ ಅಂಚ ಅವು ಉಂಡು ರಾಜನ್ ದೈವ ಉಂಡ ಇಟ್ಬೇತೆ
ನೆತ್ತ ಉಳೈ ಒಂಜಿ ದೈವ ಸಾನ್ನಿಧ್ಯಲುಂಡು ಇಲ್ಲಲುಂಡು ಐಕ ರಡ್ಡೆಕ್ಲ ತುಳಸಿ ಕಟ್ಟೆ ಸರಿಯಾ ಅಂತ ಕರೆಕ್ಟ್ ಕರೆಕ್ಟ್ ಸರಿ ಅರ್ಥ ಅಂಡೇ ಅರ್ಥ ಸೊಲ್ ಮೇಲೆ ಕರೆ ಮಲ್ತೇನೆ ಅವು ದೈವ ಕುಟುಂಬದಾನದ ನನಗೆ ಚಾವಡಿ ಉಪ್ಪಿನ ವ್ಯವಸ್ಥೆ ನಿಜವಾದ ಸರಿ ಅಂದ ಚಾವಡಿಂದ ನನಗೆ ತುಳಸಿ ಕಟ್ಟೆ ಒಂಜೆ ಅವಡು ನಿಜ ಒಂಜೆ ಅವಡು ಬೇರೆ ಬರ್ರೆ ದೈವ ಚಾವಡದ ಅಡಿಗೆ ಬಾವಡು ಅಪಗಾನ ರಡ್ಡು ತುಳಸಿ ಕಟ್ಟೆ ಎಂಕ್ಲ ಏರಿಯಾಗ್ಲು ಪನ್ಪುನ ಲೆಕ್ಕಡೆ ರಡ್ಡು ತುಳಸಿ ಕಟ್ಟೆ ಒಂಜಿ ಜಾಲ್ಡು ಉಪ್ಪೆರೆ ಬಲ್ಲಿ ಕರೆಕ್ಟ್ ಶಾಸ್ತ್ರ ಅಂಚ ಅಪಗಾನ ದಾದಾಲ ಒಂಜಿ ಅಧ್ಯಯನ ಮಂತದೈನು ಬೇರ್ಪಡಿಸೋಡು ಅನ್ಪುನ ಒಂಜಿ ಉಂಡು ಒಂಜಿ ಜಾಲ್ಡು ರಡ್ಡು ತುಳಸಿ ಒಂಜಿ ಇತ್ತೆ ಒಂಜಿ ಸಾನ ಒಂಜಿ ಚಾವಡಿ ಐಕ ಅನುಕೂಲ ಆಪಿಲಕ ಚಾವಡಿಗಳ ಸಾನ ಅನುಕೂಲ ಆಪಿಲ ತುಳಸಿ ಕಟ್ಟೆ ಮಲ್ಪೆರೆ ಚಾವಡಿಗೆ ಅನುಕೂಲವಾದ ಮಲ್ಪಡ ಚಾವಡಿಗೆ ಅನುಕೂಲ ಆದ ಮಲ್ಪಡ ಇಲ್ಲಗ ಅನುಕೂಲ ಮುಡಿಪು ಪುನಿ ನಮಕ್ ಚಾವಡಿ ಉಪ್ಪುನು ಆ ಮುಡಿಪುಗ ಅನುಕೂಲವಾದ ಕಟ್ಟುಡು ಅಂಚಂದ ನಿತ್ಯಾನ್ನಿಕ ನಡಪುನು ಇಲ್ಲಲ್ದ ಇಲ್ಲದೆ ಕಾಂಡಲಕ್ಕದು ಅವದು ಸಂದಿಡು ಬರ್ಪುಂಡತ್ತೆ ಅದ ನಿತ್ಯ ಒಂದು ಸಾನ ಬಂಡಿರತ್ತೆ ಚಾವಡಿ ಆನ್ ಬಂದ್ಬಿಟ್ಟು ಇಲ್ಲ ಹಾಕಲ್ಲ ಇಲ್ಲ ಚಾವಡಿಗ ಸೂತ್ರವು ಸರಿಯಾದ ಸಾನುಗು ಸರಿಯಾದ ತುಳಸಿ ಒಂಜೇ ತುಳಸಿ ಕಟ್ಟೆ ಅವೇನು ಮುಡಿಪು ಕಟ್ಟಿನಾಗ ನೆಕ್ಕ ಐಕ ಒಂದು ದುಪ್ಪು ನೀವು ಒಂಜಿಲ ಕೂಡ ಇಂಚಾದಿಪ್ಪದೆ ವಾಸುದಾರ ಇಂಚಗೆಂಡ ದುಮ್ಮು ಚಾವಡ್ಡೆ ಇತ್ತನು ನಮ್ಮ ಎತ್ತ ಅಪ್ಪ ಮಿಲ್ಲಲಿತ್ತು ಬಂಗಾನ ನಮ್ಮ ದೈವಳೇನು ಪ್ರತ್ಯೇಕ ವ್ಯವಸ್ಥೆ ಮಂತೆಲ್ಲ ಕಾದು ಮಂಡ ಕಾರಣ ಬೇತೆಪ್ಪುಂಡು ಈ ಸೂತಕದ ಸೋಗು ಸಮಸ್ಯೆ ಆಪುಂಡು ಆ ರೀತಿ ಭತ್ತದ ಏನು ಪ್ರತ್ಯೇಕ ಮಲ್ತದ ಅನಾಗ ನೆಕ್ಕು ಎಲ್ಲಿ ದೈವ ಜತದ ತುಳಸಿ ಗಟ್ಟೆಗೆ ಬರ್ಬನ ಐಕೊಂದು ತುಳಸಿ ಗಟ್ಟೆ ಇಲ್ಲಾಗೆ ಇಂಚ ಮಲ್ಪಿಸ್ತಾರೆ ಆಂಡ ವಾಸ್ತುದ ಪ್ರಕಾರ ಅತ್ತಂಡ ದೈವದ ಕಟ್ಟೆ ಪ್ರಕಾರ ಒಂದೇ ತುಳಸಿ ಕಟ್ಟೆ ಇಪ್ಪೊಡು ಬಂತು ಒಂಜಿ ಯಜಮಾನಿ ಕುಟುಂಬ ಒಂಜಿ ಯಜಮಾನಿ ಪೂರಲ್ ಯಜಮಾನಿ ಆಯ್ರಾಪುಜಿ 100 ಜನ ಇತ್ತಿರ್ನಡಲ್ಲ ಒಂಜಿ ಗಡಿ ಬತ್ತನಾರು ಬಂದ್ಬಿಡ್ನಾರು ಒಂಜಿ ಉಪ್ಪುನ ಒಂಜಿ ತಮೇರು ಬಂದು ಒಂಜಿ ದೈವ ಬಾತಿರ ಮಾತ್ರೆಲ್ಲ ಬಾತಿರ ಅರ್ನ ಮೂಲಕವಾದ ವ್ಯವಸ್ಥೆ ಒಪ್ಪು ಅಂಚಿನ ಒಂಜಿ ಯಜಮಾನಿ ವ್ಯವಸ್ಥೆ ಉಪ್ಪುನಾಗ ನಮಗೆ ಐಕ್ಲ ನೀರು ಮೈಪೋಡು ಒಂದೆಕ್ಲ ನೀರು ಮೈಪೋಡು ದೀ ಬೊಕ್ಕ ನೀರು ಮೈ ಬಂದು ಗುಲ್ಲೆ ಅಂಚ ಬೊಕ್ಕ ಚಾವಡಿಗೆ ಮಾತ್ರ ತುಳಸಿ ಕಟ್ಟೆ ಸಾನೋಗಿ ಇಂಚ ಬಂಡಾರದಿಲ್ಲ ಉಂಟು ಅಂದ ಬಂಡಾರದಿಲ್ಲ ಅವಳು ನಮ್ಮ ದೀಪಾವಳಿದ ಇಡಬಗೆ ಮಾಡುಡು ಬಂಡಾರದ ಇಲ್ಲ ಬಂಡು ಇಲ್ಲ ಇಡಬಗೆ ಇಂಚ ಕ್ರಮ